Paale. Hey, no, Priyaz only. Paale. What a comedy. Paale, ಪಂಚಿನಿಲಿಕ್ಕೆ ತಲಿಪುಲೆ. ಶಾಸ್ತಾವ್ ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಚೆನ್ನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಮೂಡಿದು ಬರಂದು ಪುಂಚಿತಿನ ಬಲಿ ತೆಲಿಪಲೆ ಕುಸಾಲ್ದ ಪಂತದ ಎಸಲು ನಾಲೆತ ಆ ಕೇರಿದ ಸುತ್ತದ ಇನ್ನಿತ್ತ ಈ ಸಂಚಿಗೆ ನಿಕಲಿನ ಮಾತೇರೆಲ್ಲ ಮೋಕೆಡೆದುಕೊಂಡಲೆ ಬಂದಲೆ ತೆಲಿಕೆ ಇಜ್ಜಾಂದಿನ ಬದುಕು ಪಂಡ ಅವು ಸುಡಲದ ಕಂಡದ ಒಂಜಿ ಬದುಕು ಎಂದು ತೆರಿದಿ ನೋಕಲ್ ಪನ್ಪೇರೆ ಖಂಡಿತವಾದ ನರಮನಿ ತೆಲ್ತಿನಂದಾಂಡ ಅವು ಏತೋ ಹೊಸ ಹೊಸ ಸಂಬಂಧಲು ಪುಟ್ಟುದು ಬಾರ್ಪಣಿಗೆ ಹೊಸ ಈ ಚಾರಲು ಅಲ್ಪ ಗೋಡಿದು ಬರ್ಪುಣಿಗೆ ಐತ ಒಟ್ಟುಗು ನರಮನೆಯಲ್ಲಿ ಅವೇತೋ ಸೀಕು ಸಂಕಡಲು ಕಡಿಮೆ ಅಪ್ಪಡು ಪಂಪಿನವು ತಿರಿದಿನೊಕಲು ಪಂಪಿನ ಪಾತೆರ ಅವೇ ಪಾತೆರದ ಪ್ರಕಾರ ತುಳುನಾಡದ ಪೆರ್ಮದ ಕುಸಾಲ್ದ ಕಲಾವಿದರಿಗೊಂಜ ಮಲ್ಲ ಅಂಗನ ಕೊರಡು ಪಂಪಿನ ದಿಟ್ಟಿಡು ಉಂಡು ಮಲ್ದಿ ಚಿತ್ತನ ಲೇಸು ಬಲೆ ತೆಲಿಪಾಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಕೇನ್ ಪ್ರಾಪರ್ಟೀಸ್ ಅಂಚಾತರ ನೆತ್ತ ಪುದರ್ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ ನಾನು ಅಂಚನೆ ಈ ಇಡೀ ಕುಸಾಲ್ದ ಪಂತಗು ತೆರಣ ದಿಂಜ ದಿನಕಲು ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ್ನ ಮುತಾರಿಕೆದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಮಂಗಳೂರು ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ನಮ್ಮ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಅರುಣ ಮಸಾಲಾ ಮಲಾಯ್ಕಾ ದಿ ಸಾರಿ ಶಾಪ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ ರಾಯಲ್ ಗ್ರೋಮ್ ಮ್ಯಾಂಗ್ಳೂರ್ ರೋಹನ್ ಕಾರ್ಪೊರೇಷನ್ ರಿಷಿ ಹಾರ್ಡ್ವೇರ್ ಅಂಡ್ ಇಂಟೀರಿಯರ್ಸ್ ವಿಜಯನಾಥ್ ಇಂಟೀರಿಯರ್ಸ್ ಅಂಡ್ ಎಕ್ಸ್ಟೀರಿಯರ್ಸ್ ಎಕ್ಸ್ ಸಂಡೇ ಜಸ್ಟ್ ಜ್ಯೂಸ್ ಮೀ ಕೂಲ್ ಉಷಾ ಜ್ಯುವೆಲರಿ ಸರ್ಫಾ ಕೋಟ್ಸ್ ಕೊಚಿನ್ ಬೇಕರ್ಸ್ ಅಂಚನೆ BS ವೆಂಚರ್ಸ್ ಮೆರಿಡಿಯನ್ ಬೇ ರಿಸಾರ್ಟ್ ಅಂಡ್ ಸ್ಪಾ ಬರ್ತ್ ಬಿಯಾಂಡ್ ಯೂನಿಟಿ ಹಾಸ್ಪಿಟಲ್ BA ಪ್ಲೈವುಡ್ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ ಮಕ್ಕಳೇ ಮಾತಿರಕ್ಲ ಸೊಲ್ಮೇನ್ ಪರೊಂದು ಬಂದುಲೆ ಕುಡರ ಇನಿತ್ತ ಈ ಏಗೆಗ್ ನಿಕಲೆನ್ ಎದುಕೊಲ್ಲಕನೆ ತೀರ್ಪುಗಾರರನ್ನ ಪೀಠೋಗು ಎದುಕೊನೊಂದಿಲ್ಲ ಪೀಠೋಡು ಕುಲ್ದೇರು ನಮ್ಮ ಪುಗಾರ್ತದ ಸಂಗೀತ ನಿರ್ದೇಶಕರನ್ನ ಗುರು ಕಿರಣ್ ಅಂಚನೆ ಕೂಟದ ಇನೆ ಗುರುಕಾರರಾಯನ ವಿಜಯನಾಥ್ ವಿಠಲ್ ಚೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ್ ಚೆಟ್ರು ಅಂಚನೆ ವಿಶೇಷವಾಯಿನ ಭಿನ್ನಾದಿಗದ ಮನಟ್ಟು ಓಲಗ ತೆರೆ ತುಳು ಸಿನಿಮಾ ರಂಗದ ಇತ್ತದ ಮಿನ್ಕು ಬೊಳ್ಳಿ ಪಂಡಲ ತಪ್ಪವ ನಿರ್ದೇಶಕರಾಯನ ಸೂರಜ್ ಕೆ ಶೆಟ್ಟಿ ಮೊಕಲೇನು ಎದುಕೊನೊಂದು ಇತ್ತೆ ಕಲಾವಿದರಾಯನ ನಿಕೊಲನ್ನು ಎದುಕೊಲ್ಲೆಕಾಂಡು ಕಲಾಭಿಮಾನಿಲೆನ್ ಎದುಕೊಲ್ಲೆಕಾಂಡು ಇತ್ತೆ ಈ ಕೂಟೋಗು ಪಂತೋಗಿ ಎದುಕೊನೊಂದುಲ್ಲೆ ನಮ್ಮ ಪೆರ್ಮೆದ ಕುಡಂಜಿ ಕಲಾವಿದರನ ಕೂಟ ಅಕಲೇನು ಎದುಕೊನ್ನೆಡ್ದು ದುಂಬು ಬಂದಲೆ ಈ ದೇಶದ ಸಂಸ್ಕೃತಿ ಓ ಪಂಡ ಋಷಿ ಸಂಸ್ಕೃತಿ ಬೊಕ್ಕ ಕೃಷಿ ಸಂಸ್ಕೃತಿ ನಮ್ಮ ಯುಗೋರ್ದು ದುಂಬು ಪೋಣಂದಾಂಡಲ ಅವು ತ್ರೇತಾಯುಗರ್ದು ಪರ್ಯಾವ ತಂದಾಂಡ ಐದು ಬೊಕ್ಕ ದ್ವಾಪರ ಯುಗ ಪರ್ಯಾವ ಆ ಪೊರ್ತುಡ್ಲ ನರಮನಿ ತಪ್ಪು ಮಲ್ತೊಂತೆರಿಗೆ ನರಮನಿ ತಪ್ಪು ಮಲ್ಪನಾಗ ತಿದ್ದುನ ಕೆಲಸವನ್ನು ಏರು ಮಲ್ತೊಂದಿತ್ತೀರು ಬಂಡ ಅವು ಸಾಧು ಸಂತ ಮುನಿ ಮುಮುಕ್ಷಿ ಯೋಗಿ ಅತಿ ಪರಂಪರೆ ಹಿಡಿತಿನಕಲು ಇನಿಕ್ಲ ಆ ಪರಂಪರೆ ನಮ್ಮ ದುಂಬದಿ ಕೊಂಡು ಇತ್ತೆ ಆ ಪರಂಪರೆನ ದುಂಬು ಕೊನೊಂದುಪುನ ಕೇಮಾರು ಮಠಾಧೀಶರ ನಮ್ಮೊಟ್ಟುಗುಲೇರು ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿ ನಮ್ಮೊಟ್ಟುಗುಲ್ಲೇರು ಅರ್ನ ಪಾದ ತಾಮರೆಗೆ ಸಾರ ಸೋಲ್ಮೆನ ದಿಡ್ಡೊಂದು ಭಕ್ತಿಡು ಈ ಲೇಸಿಗೆ ಎದುಕೊನೊಂದಲೆ ಕಲಕಿ ಎದುಕೊನ್ನ ಪೊರ್ತು ಇತ್ತೆ ಬರವಲ್ಲರೆ ಮಂಜುರಾಯ್ ಮೂಳೂರು ಮೇರ್ನ ಮುತಾಲಿಕದ ಸಮರ ಸಾರಥಿ ಮರಣಿ ಕುಡ್ಲ ಎಕ್ಸ್ಪ್ರೆಸ್ ಈ ತುಳುನಾಡಿಗೆ ಬರ್ಪುಣು ಪಂಪಿನಂಜಿ ಚೀಪದ ಸುದ್ದಿ ಬೈದನೆ ಮಕ್ಕಳ ವಿಚಾರಲಂಚನೆ ರೈಲ್ ಒಂತುನ ಆ ರೈಲ್ವೆ ಸ್ಟೇಷನ್ ಎಂಚಿನ ಮಾತ ಕುಸಲ ಮಲ್ಪೊಲಿ ಗೊತ್ತಾವೋಡೊಂದಾಂಡ ಅಕಲ್ನ ಚಾತುರ್ಪುನು ತೋಡು ಎದುಕೊಲ್ಲೆ 10 ಬಿರೆಲ್ಲ ಒಟ್ಟು ಸೇರಾದ ಮಲ್ಲ ತಾಟಿದ ಸ್ವರತ್ತ ದನಿತ ಒಟ್ಟುಗು ಈ ವೇದಿಕೆಗೆ Your attention please. The Mandahasa Express from Gujarat to Mangaluru will be arriving shortly at platform number 2. ಪ್ರಯಾಣಿಕರ ಗಮನಕ್ಕೆ ಗುಜರಾತಿನಿಂದ ಮಂಗಳೂರಿಗೆ ಬರಲಿರುವ ಮಂದಹಾಸ ಎಕ್ಸ್ಪ್ರೆಸ್ ಕೆಲವೇ ಕ್ಷಣಗಳಲ್ಲಿ ಪ್ಲಾಟ್ಫಾರ್ಮ್ ನಂಬರ್ 2ರಲ್ಲಿ ಬರಲಿ. ಬಂದಾಳೋ ಬಿಕ್ಕದ ಸಿಂಗಾರಿ ಬಂದಾಳೋ ಚಂದಿರ ಚಕೋರಿ ತಂದಾಳೋ ಪ್ರೇಮದ ಸಿಹಿ ಬಂದಾಳೋ ಬಿಕ್ಕದ ಸಿಂಗಾರಿ ಬಂದಾಳೋ ಚಂದಿರ ಚಕೋರಿ ತಂದಾಳೋ ಟಿಕೆಟ್ ತೆಪ್ಪಿಯ ಟಿಕೆಟ್ ಕಿಸೆಟ್ ಉಂಡು ತೆಪ್ಪಲೆ ಟಿಕೆಟಾ ಫಸ್ಟ್ ಟೈಮ್ ತೂಪುನು ಒಂಜಿ ಟ್ರೈನ್ ದ ಟಿಕೆಟ್ ಕೇರ್ನಾಗ ಒಂದೊಂಜಿ ಪಿಕ್ಚರ್ ದ ಟಿಕೆಟ್ ತೋಜ ಉಂದಾ ಬಗೋ ನಿಗಳು ಮತ್ತಿನ ಹೊಲ್ತುರ್ದು ಹನಿಮೂನ್ ಉರ್ದು ಅವು ಟಿಕೆಟ್ ತೆಪ್ಪಲಿ వాళ్ళ హనీమూన్ పోతిన వాళ్ళు టికెట్ కొర్రండి ನಮ್ಮ ಹನಿಮೂನ್ పోతిన వాళ్ళు టికెట్ కొర్రండా ఈ వరాండల టికెట్ కొర్ద హనీమూన్ కు పోతానా
ಯಾನ್ ಹನಿಮೂನ್ ಪೋಪನ್ ಫಸ್ಟ್ ಟೈಮ್ ಅಂದತ ಇನ್ನನ್ನ ಎಂಕುಲು ಹನಿಮೂನ್ ಪೋತಿನ ಅವಳು ಟಿಕೆಟ್ ಕೊರ್ರೆ ಜವೆ ಉಂದೆಂಕ್ ಧರ್ಮಗು ಫ್ರೀ ಅಂಡ ಬಾಕಿ ದಕ್ಲೆ ಕಾಸು ಕೊರ್ರೆ ಬಾಕಿ ದಕ್ಲೆ ಕಾಸು ಕೊರ್ದು போய் ரெஞ்சினே ஜம்போ சர்க்கஸ் போப்பினே ಯಾಲ್ಲ ಬನ್ನಿ ಅವ್ವತ್ತೆ ಇಗ್ಲಿತ್ತೆ ಬತ್ತೀನಿ ರೈಲ್ ದತ್ತ ರೈಲ್ ದ ಟಿಕೆಟ್ ದೆಪ್ಪುಲೆ ಏರ್ ರೈಲ್ ವೈದಿನ ಇಗ್ಲಿ ಎಂಗುಲ್ ರೈಲ್ ವತ್ತಿನತ್ತಪ್ಪ ಎಂಗುಲ್ ರೈಲ್ ದ ಬಟ್ಟೆ ನಡತೊಂಬತ್ತೀನಿ ನಿಕ್ಲೆಗೆ ರೈಲ್ ದ ಬಟ್ಟೆ ನಡ್ತೊಂಡ್ ಬರ್ಪುಣ ಇಡ್ತು ಜತೊಂದು ಬೈದೋಲಿ ಆ ಜೆಪ್ಪರೆಂಕ್ ಮೂಗು ಮುಟ್ಟ ಮನಸ್ಸಿತ್ತನೆ ಒಗದಾನೆ ಅಂಡೆ ಎನ್ನ ಬೊಡೆದಿ ಬೊರ್ಚಿ ಬನ್ನಿ ಹೌದಾನೆ ರೈಲ್ ದ ಬಟ್ಟೆ ವಾ ಪಿಯೆ ಎಂಚಾನ ಹನಿಮೂನ್ ಎಂಚಾನ ಅವ್ ಬನ್ಲೆ ಸೂಪರ್ ಹನಿಮೂನಿ ಅನ್ನ ಅವರ ನರಮನೆ ಅದು ಪುಟ್ಟಿಬೇಕ ಜೀವ ಮಾಡೋದು ಹೊರಾಂಡಲ ಹನಿಮೂನ್ಗು ಪೋಡಿ ಅದ ಬಂದ್ಪಾರು ಪುರ್ಸೊತ್ತಿತ್ತನ ಈರ್ಲೋರ ಪೋಲಿ ಎಂಕು ಪುರ್ಸೋತುಂಡ ಒಕ್ಕದಾನೆ 6 ಡೇಟ್ ಫ್ರೀ ಉಂಡಕೆ ನೋಡೆ ಈ ಅರೆನೊಟ್ಟಿಗೆ ಹನಿಮೂನ್ ಫೋನ್ನ ಸಾದಿ ಬಾವರೆ ಎಂಚಿನ ಹನಿಮೂನಿ ಅನ್ನ ಹನಿಮೂನ್ ದವಳು ಅಂಚ ಮಾತ ಉಣ್ಣು ಎಂಗ್ ಪೋದು ತೂನಾನಿ ಗೊತ್ತತ್ತಿ ಪಂಡ ನಂಬಾರಿ ಒಂಜಿ ಡಿಮ್ ಲೈಟ್ ಹನಿಮೂನ್ ಅವಳು ಬಾರಡ ಹತ್ತು ಬೆಂದು ರೊಟ್ಟಿ ಅದು ಹೂಮುಡ ವಾ ದೇವರ ಕೂಡ ಆತೇನಾ ವಾ ವಾ ನಮ್ಮಂದ ಮ್ಯೂಸಿಕ್ ಲತಾ ಒರ ಈಮೇಟ್ ಗುಯ್ಯ ಒರ ಈಮೇಟ್ ಗುಯ್ಯ ಎಂಕಲ್ನ ಗುಯ್ಯ ಗುಯ್ಯ ಮ್ಯೂಸಿಕ್ ಎಂಕಲ ರಡ್ಜನ ತವ ಆ ಪೆಟ್ಟಿಯೇ ತಟ ಪಟ ತಟ ಪಟ ಪಂಡ ಕೊಳಲದ ಮ್ಯೂಸಿಕ್ ಕೊಳಲದ ಮ್ಯೂಸಿಕ್ ಅತ್ತು ಒಕ್ಕ ಅವು ಮಿಲ್ದ ಮ್ಯೂಸಿಕ್ ಒಕ್ಕ ತಟ ಪಟ ಶಬ್ದ ಹೋಯ್ತಾ ವಾ ತಟ ಪಟ ಶಬ್ದ ಹೋಯ್ತಾ ಅವು ಮಿಲಾಕುನ ಶಬ್ದೆ ಎಂಚಿನ ಗಮ್ಮತಿ ಅನ್ನ ಒಂಜಿ ಮೇಟ್ ಯಾನಿತ್ತು ನಡೆ ಬೊಡೆದಿ ಬಳದ ಕೈಟ್ ಪೇರ್ ಬತ್ತೊಂ ಬರ್ಪಿನಿ ಬೇರು ಬತ್ತೊಂದು ಯಾನ್ ಒಂಜಿ ಮೇಟ್ ದಟ್ಟ ಕೈಟ್ ಆಲಿತ್ತು ನಡೆ ಗಂಗಸರ ಬತ್ತೊಂ ಪೋಪಿನಿ ಇರೆ ಕೊಂಚ ಸೀನ್ ತೋಜಪ್ಪ ಏ ತುಲೆ ತುಲೆ ಏ ಡಾರ್ಲಿಂಗ್ ಡಾರ್ಲಿಂಗ್ ಕಮ ಕಣ್ಣು ಕಣ್ಣು ಕಲೆತಾಗ ಮನವು ಅಲ್ಲ ಪೇರು ಎನ್ನ ಗಂಗಸರ ನಡುಟಿ ಈರ್ನದಾದಿ ಈರ್ನ ಗಂಗಸರಗೆ ಎನ್ನ ಉಪ್ಪಾಡು ಉಪ್ಪಾಡ ಇಪ್ಪಾಡ್ ನಾಕಗ ಏ ಮರ್ಲಿ ಐಲ್ಲ ಮಲ್ಪರ ಬುಡ್ಜಾರತ್ತ ಓಯ್ ಎನ್ನ ಪೇರು ಆ ಪೇರು ಬಣ್ಣ ಗಂಟೆ ಬುಚ್ಚಲ್ ರಡಿಯುಲ್ಲ ಎನ್ನ ಪೇರು ಯಪ್ಪ ಮೊಲ್ಲೊಂಜಿ ದಾದ ಗಡಿ ಗಡಿ ಪೇರು ಆ ಪೇರ್ನು ಕೊಂಡಾರೆ ನವೀನೇರೆ ಕೊರುಪು ನವೀನರೇ ನವೀನರಿಗೆ ಪೇರು ಬಟ್ ಅರೆ ಕೊರಚಿ ಮಾತೆರ್ಲ ಕೊನೋದು ಅರೆಗೆ ಕೊರ್ಪಿನಿ ಪೋ ಗುಚ್ಚಿ ಪೋ ಆ ಬುಚ್ಚಲ್ ರಡಿಯುಲ್ಲ ಚಿನ್ನು ಚಿನ್ನು ಚಿನ್ನತ್ತು ಸೇಕರಣ ಮೆಗ್ಗೆ ಅನ್ನು ಮಾರ್ಲೇರ್ಲೇಕ ಮತ್ತ ಎಂಚಿನ ಗಮ್ಮತಿ ಒಂಜಿ ಸ್ಟೋರಿ ಉಂಡನ್ನ ಚಿನ್ನು ಚಿನ್ನು ಬೊಕ್ಕದ ಸ್ಟೋರಿ ಪಲ್ಲೆ ಅಂದಿ ವಾ ಗಮ್ಮತಿ ನಿಕ್ಲ ಒಂಜಿ ಬಜಿ ಪೊಟ್ಟು ಸ್ಟೋರಿನ ಪತ್ತೊಂದು ಈತು ಮಲ್ಲ ಮಲ್ತಾರು ನಿಕ್ಲಡ ಪಾತಿರೊಂದು ಯಾನ್ ನೂಲು ಉಂತು ದೆತ್ತ ಎಂಕು ಮಾರ್ಲೆ ಅವು ಬನ್ಲೆ Attention please. ಅಲೆ, The Mandahasa ಲೆತ್ತು Express ಬರಮಲ್ಲ. from ಆ Gujarat ಬಹುಶಃ ಬೈಯಾಡೋಲ ಆಟ ಉಂಡಂದಿ ಆಟ ಅತ್ತೆ ಕೆಬಿಗೊರ್ಲಿ platform number 2. ಪ್ರಯಾಣಿಕರ ಗಮನಕ್ಕೆ ಗುಜರಾತಿನಿಂದ ಮಂಗಳೂರಿಗೆ ಬರಲಿರುವ ಮಂದಹಾಸ ಎಕ್ಸ್ಪ್ರೆಸ್ ಕೆಲವೇ ಕ್ಷಣಗಳಲ್ಲಿ ಪ್ಲಾಟ್ಫಾರ್ಮ್ ನಂಬರ್ 2ರಲ್ಲಿ ಬರಲಿದೆ. ಬರ್ರಾಂಡು ಚಿನ್ನು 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 ದಾದಿ ಗೊತ್ತುಡಿ ಯಾನ್ ಪುಟ್ಟು ತೀಸ್ತ ಮ್ಯಾಂಡ್ ಯಾನ್ ರೈಲ್ ತೂತು ಇಚ್ಚಿ ಓ ಕುದುರೆ ಇದ ಮುಟ ರೈಲ್ ತೋತಿ ಜನ ಇಚ್ಚಿ ಈರ್ತು ತರ ఒక ರೈಲ್ ತೂ ಅಂದೆ ಚಿನ್ನು ಏನ್ చెప్పుడు రైలు దాలెజ్జిదే బొక్కడే వన్పిని అంచ ఇంచ అందు కొంచెం ఈత దెప్పును చెప్పు ఈ తేవుతనా ఆ తేవుద్దద కొంచెం నల్ప సార ఖర్చు ఆత ನಾನು ಐರ್ದುದ್ದದ ಮಲ್ಪರ పోతున్న ఇల్లు బిత్తిలు మారుడా ఈ రైల్ తూడా తుల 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 ಬರ್ಪಿನ್ ತುಲ ಬಾಡಿನ ಹಿಂದೆ ಮುಂದೆ ಮ್ಯಾಲೆ ಕೆಳಗೆ ಅಲ್ಲಾಡ್ಸು ನಾಳೆ ನಾವೇ ಇರೋದಿಲ್ಲ ಬೇಕಾ ಮೀಟಿಂಗು ಶಾಶ್ವತ ಯಾವುದು ಇಲ್ಲ ಎಲ್ಲ ಸೇಟಿಂಗು ಸೊ ಅದಕ್ಕೆ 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 ಅಲ್ಲಾಡ್ಸ್ ಅಪ್ಪಾ ದೇವರ ಒಂಜಿ ಪಿಂಕನ್ ಹಾಕ್ಯಪ್ಪ ವಾ ಪೆಟ್ಟು ಎಂಚಿನಪ್ಪ ಕಲ್ಲು ಕಾಟೊಂದು ಬೈದೇನ ಓ ದೇವರೇ ಅಪ್ಪೋ ದೇವ ಏ ಮಂಜು ಗಂಗಣ್ಣ ಸವಿ ಸವಿ ನೆನಪು ಸಾವಿರ ನೆನಪು
ಎದೆಯಾಳದಲ್ಲಿ ಬಚ್ಚಿಕೊಂಡಿರುವ ಅಚ್ಚಳಿಯದ ನೂರೊಂದು ನೆನಪು. ಇನ್ನು ಶೀಲಾ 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 ಏನ ಸಂಗೀತ ಚೀಲ ಏ ಮಂಜು ಓ ತ್ಯಾವರ ಮಂಜು ఇది ఈదది నక్కును ఈదది నక్కును యాన్ గడ్డ నక్కును ఇంచాపుడు ఇంచాపుడు ఉప్పు పదలాయ్ కాపుడు ಕದಾಲಿ ಏ ಮಂಜು ಓ ತ್ಯಾವರೆ ಭಯಂಕರ ಮಾರ ದಾದಮೆ ಬೆಗರ್ದು ಚಂಡಿ ಆತ ಮಾರ ರೈಲ್ ಬಣ್ಣ ಸೆಕೆತ್ ನಮೆ ರೈಲ್ ಬಂದಾಗ ಸೆಕೆಂಡಿನ ಗಾಳಿ ಹಾಕುದ ಓಕೆ ಈ ನಮ್ಮನೆ ಬೆಗರ್ದು ಇನ್ನು ಸೆಕೆಂಡ್ ಬೇಕಾದ್ರೆ ನತ್ತೆ ಹೋಯ್ತು ನಾನು ತೀರ್ಥ ಸೀಟು ಜೈತೀನಿ ಮಿತ್ತ ಸೀಟು ಒಂಜಿ ಬಾಲೆ ಜೈತೀನಿ ಮಿತ್ತ ಸೀಟು ಬಾಲೆ ಬಡಿಕೆ ಆಯ್ತಿದ್ದೀನಿ ನನ್ನ ಮೇಲಿಗೆ ನೀರು ನಕ್ಕಿಯಾರೆ ಉಪ್ಪು నీ కొంచెం ప్యాంపర్స్ కట్టరాత్తు జమార ಏನ್ ಚೆನ್ನ నీ కొంచెం ప్యాంపర్స్ కట్టరాత్తు జంబೆ ಪ್ಯಾಂಪರ್ಸ್ ಕಟ್ಟರೆ ಪಡಿಕೆ ಆಯ್ತದ್ರಿ ಯಾನತ್ ఒక ಮಿತ್ತದ ಬಾಲೆ ಪ್ಯಾಂಪರ್ಸ್ ಕಟ್ಟೋರಿ ఒక నిక్కిల ప్యాంపర్స్ ఏతు మళ్ళా పోటావు ಅವೇ ಯಾಲ್ಲ ನಾಡಿಯೇ ಗುಜರಾತ್ ಬರ್ತಿ ದಿಕ್ಕಿ ಜಪ್ಪ వా దేవరే ఆ. భయంకర మారే ఎంజిన మెనిన బన్నక ఇంచ అల్లాడ్సు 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 ಎನ್ನ ಅಲ್ಲಾಡ್ಸುದ ವಿಷಯ ಗೇಂಡ ಹೌದಾನೆ ಓ ದೇವರ ಅಲ್ಲಾಡ್ಸು ಕೈಕಾರ್ ಪೂರ ಓಲೋಲಿತ್ತೀನಿ ಎಂದೆ ಮೈ ಕೈ ಪೂರ ಓಲೋಲಿತ್ತೀನಿ ಅವು ಇಂಚ ಮೈ? ಅಲ್ಲಾಡ್ಸು ಸೆಟ್ ಮಾಡ್ತೀನಿ ಅಂತ ಎಂಕಿ ಟ್ರೈನ್ಡ್ ಪೋನಗ ಈ ಒಂದು ಎಲೆಕ್ಟ್ರಾನಿಕ್ ಐಟಮ್ ಪೂರ ಎಂಕ್ ಒಂದ್ ಏನಾರ್ದು ಒಂಚೂರು ದೂರ ಅಂದ ನಾನು ಓಡೆ ಪೋನಗಲ್ಲ ಜನರೇಟರ್ ಕೈ ಕೊರ್ಪುನು ಲೈಟ್ ಕೈ ಕೊರ್ಪುನು ಮೈಕ್ ಕೈ ಕೊರ್ಪುನು ಇಂಚನ ಪೂರ ಕೆಲವು ಕೈ ಕೊರ್ಪುನ ವಿಷಯ ಉಂಟು ಅಂದಪ್ಪ. ಅಂಚೆ ನಾನು ಗುಜರಾತ್ ಫಸ್ಟ್ ಟೈಮ್ ರೈಲ್ಡ್ ಬರ್ಪುನು ಅಂದಪ್ಪ. ನನ್ನ ಇಡೇಟ್ ರೈಲ್ ಕೈ ಕೊರ್ರೆ ಬಲ್ಲಿ ಅತ್ತ ಹೈಕ್ ಎಲ್ಲ ರೈಲ್ ಕೈ ಕೊರ್ನ ಕೂಡ ಬನ್ವೇರು ಮೀದು ಬೈ ಜನ ಕೈ ಕೊರ್ಕರೆ ಅಂತಾನ ಅಲ್ದೆ ಅಲ್ಲ ಕೆಲವು ಜನ ಮೀ ಅಂದೆ ಬೈದೇರಿ ಅಂಚೆ ನನ್ನ ರೈಲ್ ಕೈ ಕೊರ್ರೆ ಬಲ್ಲಿ ಬಂಡದೆ ನಮ್ದು ಎಂಗ್ ಬೋಡಿಗೆ ಜೋಸಿಯಲ್ಲಿ ಬಂಡೇರೆ ಈ ದಾಲ ಪೋಡಿ ಹೊರ್ಚಿ ರೈಲ್ ಕುಲೋಂದು ಪೋನಾಗ ಒಂಜಿ ವೇಳೆ ನಿಕ್ ಮೀನಿ ರೈಲ್ ಉಂತ ಹೊಡ್ದಂಡ ಬರೀ ಕೈ ಪಾಡ್ದು ಚೈನ್ ಒಯ್ಪು ಅನ್ನಂది నువ్వు రైలు ఉంటోడు నన్న చైన్ అయితుందా రైలు ఉంటుంది ಅಂಚೆ ಬಂದಾಗ ಕುಟ್ಲೆ ಎತ್ತನಾಗ ರೈಲ್ ಉಂತನ ತೋಚಿ ಅಂದ ಓ ದೇವರೇ ನಮ್ಗೆ ಡ್ರೈವರ್ ದಾಯ ಸೈತ್ಯಪ್ಪ ಉಂತೋಗಿದ್ದಾನೆ ದಾದ ಮಲ್ತು ಎಂಗ್ ಜೋಸಿ ಬನ್ನ ತಟಕ್ಕ ನೆನೆಪಾಂಡೆ ಬರೀಕ್ ಕೈ ಬಾಡಿಯ ಚೈನ್ ಹೋಯ್ತೆ రైలు ఉంటుందా ರೈಲ್ ಉಂಟು ఒకదానే ಆಂಡ ಈ ನಮ್ನ ರೈಲ್ ಉಂಟು ಎಂಗ್ ಲೈಫ್ ಫಸ್ಟ್ ಟೈಮ್ ಗೊತ್ತಾಯ್ತು ಅವು ಇಂಚಂಬೆ ರೈಲ್ ಉಂಟುನ್ನೆ ತಟ್ಟನ್ನ ಎಂಜಾಂದು ಆಮೇಲೆ ಪೊಂಜನಕ್ಲು ಆಂಜನಕ್ಲು ಬತ್ತದೊಂಜಿ ಕೊರ್ನ ಪೆಟ್ಟೆಂಜಿನ ಜೋಡುಡು ಮೈಪುಡು ಐಟುನ್ನೆ ತಾಟಪಟ ఏ ఇత చైన్ అయితది రైలు ఉంటాయి నైకల ఆ నమని ಹಾಕು ಬೇರೆ ಯಾನ್ ಲವ್ಲೆ ತೂಪುನೆನ್ನ ಚೈನ್ ಹೋಯ್ತಿರ ಈ ನಮ್ನ ಹಾಕುಂದ ಎಂದು ಅಂದಪ್ಪ ಜೋಶಿಯಲ್ಲಿ ಬಂತೀನಿ ರೈಲ್ ದ ಚೈನ್ ಹೋಗ್ತಾರೆ ಈ ಹೋಯ್ತು ಯಾನ್ ಬರಿಟೊಂಜಿ ಸೋಕುದ ಪೊಂಜೋ ಗುಲ್ದಿತ್ತು ಅರ್ನ ಚೈನ್ ಹೋಯ್ತು ಅವೇನು ನಿನ್ನ ಕರ್ಮ ನಂಬೆ ಒಂಜಿ ರೈಲು ಅಂತ ಅವ್ರನ್ನ ಬರಿಟ್ ಕುಲ್ದಿನ ಪೊಂಜವನ ಚೈನ್ ಹೋಯ್ತನ ರೈಲು ಅಂತ ಮಾರ ಬರಿಟ್ಕೊಳ್ಳ ಪೊಂಜೋನ ಕೊಲ್ ಚೈನ್ ಹೋಯ್ತು ರೈಲ್ ಉಂಟು ಜಾ ಪೊಂಜವನ ಚೈನ್ ಹೋಯ್ ಪರತ್ತವು ಹೋಗ ಬರಿಟ್ ಕುಲ್ದಿನ ಅಂಜವನ ಚೈನ್ ಹೋಯ್ ರೈಲ್ ದ ಚೈನ್ ಹೋಯ್ಪರ ಪಲ್ಲೆಗ ಗುಜರಾತ್ ದಾದ ಮಾಡ್ತಂದುಲ್ಲ ಬೈ ಹೊಲ್ತು ಬತ್ತ ಮಾಡ್ತು ಯಾನ್ ಗುಜರಾತ್ ಬರ್ತೇನೆ ಗುಜರಾತ್ ಬತ್ತೀನಿ ಬಂದಾಗ ಯಾನ್ ಗುಜರಾತ್ ರಿಸರ್ಚ್ ಮಾಡ್ತೊಂದಿಲ್ಲ ರಿಸರ್ಚ್ ಗುಜರಾತ್ ಬತ್ತಿನದೇ ಓ ಗುಜರಾತ್ ಬೈ ಬರ್ತೀನಿ ಗುಜರಾತ್ ಬೈಯತ್ ಕಾಂಡೇನೆ ಬೈದೆ ಶುರುವಾನಾಗ ಒಂಚೂರು ಲೇಟ್ ನಾತೆ ಆಯ್ ಆಯ್ ಬಯ್ಯೇನ ಅಂಚನೆ ಕಂಬುಲಿ ಮಾರ್ನೈ ಕಂಬಳಿ ಮಾರನೆ ಅತ್ತದಿ ಓ ಪಿನೇಲ್ ಮಾರ್ನೈನಾ ಪಿನಾಯಿಲ್ ಮಾರನೆ ಹಿಂದಿ ಇಲ್ಲ ತಂಡ ಸ್ಲೆಪ್ಪರ ರೈಟ್ ಬಾಟ್ಲಿ ಪಿನೇಲ್ ಬುಡುಕಿತ್ತು ಲೈಡಾ ಮೋಲೊಂಜಿ ಮಾರೆ ಯಾನ್ ಪೂರ ಎಪಿಸೋಡ್ ಇಲ್ಲ ಮಾರುಣ್ಯನಾ ಇದು ಬೇಟೆ ಕ್ಯಾರೆಕ್ಟರ್ ಅಪ್ಪಜಾ ಅಂದವು ಅಲೆ ಯಾನ್ ಅವಳು ನಮ್ದು ರಿಸರ್ಚ್ ಮಲ್ಪು ಎಂಜ ರಿಸರ್ಚ್ ಮಲ್ಪು ಓದಿಯವರ ಅಂದ ಮಾರ ರಿಸರ್ಚ್ ಮಲ್ಪು ವಾ ಎಂಕ್ ಬಾರಿ ಎಡ್ಡೆ ಅನ್ನಂದ ನೆಕ್ಕೊಂಜಿ 100 ರೂಪಾಯಿ ರೀಚಾರ್ಜ್ ಮಲ್ಪುಂಬೆ ಚಿನ್ನು ಅಂಚನೆ ಇಲ್ಲದ ಟಿವಿಗೆ 200 ರೂಪಾಯಿ ಮಲ್ಪರೆ ಬಂದೆ ಇರ್ನು ತೈವ ಮಲ್ಪುಕ ಫುಲ್ ಟಾಕ್ ಟೈಮ್ ವಾ ವಾ ಮೊಬೈಲ್ ಡಾಕ್ಟರ್ ಭಾಷೆ ಎಟ್ನ ರಿಸರ್ಚ್ ಬಂಡ ಹೆಂಗಿನ ರೀಚಾರ್ಜ್ ಮಲ್ಪುನಾ ರೀಚಾರ್ಜ್ ರೀಚಾರ್ಜ್ ಬಂಡ ಮೂಲ ಎಡಬಾದೋಡ್ ಮಾಡ್ಜ ಅಂಗಡಿ ಗುಜರಾತ್ ಓಪನ ರಿಸರ್ಚ್ ಬಂಡ ಹೊಸ ವಸ್ತುಲೇನು ನಾಡುನಿ ಇಂಚ ಹೊಸ ವಸ್ತುಲೇನು ನಾಡುನಿ ఒక పరత్తును ಪರತ್ತನು ಮಾರು కాదంబే ಕರ್ಮನ ಇರ್ನ ಹೊಸ ವಸ್ತುಲೆ ನಾಡುನಿ ಬಂಡ ಸಂಶೋಧನೆ ಮಲ್ಪುನಿ ಸಂಶೋಧನೆ ಮಲ್ಪುನು ಒಯ್ತ ವಿಷಯಡು ಯಾನು ಒಯ್ತ ವಿಷಯ ದೆತ್ತೊನ್ನಾಗ ಯಾನೊಂಜಿ ಗುಜರಾತ್ ಬಯ್ಯನ ಹೋಟೆಲ್ಗೆ ಸೇರಿಯ ಅನ್ನ ಗುಜರಾತ್ ಬಯ್ಯನ ಹೋಟೆಲ್ ಬಂದೇರು ಇಂದು ಹೋಟೆಲ್ ಗೋಳಿ ಬಜೆ ಎಂಚ ಬುಡ್ಪುನಿ ಇಂದು ಸಂಶೋಧನೆ ಮಾಡ್ತಾರೆ ಮಲ್ತಾನ ಯಾನ್ ಮಲ್ಪೆರೆ ಸುರು ಮಲ್ಪುನಾಗ ಬಯ್ಯ ಬತ್ ಬಂದೇರು ಈ ಗೋಳಿ ಬಜೆ ಬುಡ್ಪುನ ಸಂಶೋಧನೆ ಮಲ್ಪುನ ಬೊರ್ಚಿ ಈ ಹೊಸ ಒಂದು ಕಸ್ಟಮರ್ನ ಕೊಂಜನಕ್ಲೇನ್ ಪೂರ ಎಂಚ ಒಯ್ಪುನಿ ಬಿಸ್ನೆಸ್ ಡೆವಲಪ್ ಮಲ್ಪುನಿ ಎಂಚ ಐತ ಬಗ್ಗೆ ರಿಸರ್ಚ್ ಮಲ್ಪುನಿ ಎಂಚ ಅಟ್ರಾಕ್ಷನ್ ಮಲ್ಪಿನ ಬಯ್ಯ ಬನ್ನೇ ತಟ್ಟು ಬಯ್ಯನ ಬೊಡೆದಿನ ಒಯ್ತೀನಿ ರಿಸರ್ಚ್ ಮಲ್ಪುನಿ ಮತ್ತೊಂದು ಬರ್ತೀನಿ
ಪಲ್ಲೊಂದು ಬಲಿಪೇರೆ ಬಲ್ತದನ್ನ ಮುಲು ಕೈಟ್ ಕಾಸಿಜ್ಜಿ ಬಸ್ ಸ್ಟ್ಯಾಂಡ್ ಅವ್ಳು ತೂಪೆ ಕಿಸೆಟ್ ಪರ್ಸಲ್ ಆಯ್ಜಿ ಬೈಯನ ಬಡದಿನ ಬಸ್ ಸ್ಟ್ಯಾಂಡ್ ದೀನಿ ಕೂಡ ಬರ್ತೀನಿ ತಾಯಿ ಸೈಪ ಮರ ಎಂಜಿನ ಅಂತಿರ್ಬೇಕಾಗ್ಲಿ ಒಬ್ಬೋ ದೇವರ ಒಂಜಿ ಆಕನ ಪೆಟ್ಟು ತೂಡನ್ನ ಗುಜರಾತ್ ಆ ನಮೂನೆ ಪೆಟ್ಟುದ ಪರ್ಸನ್ನ ఒక ఒంజిమే మంజు నీకొంచెం పెట్టు తిన్నది అభ్యాస అయితే నైట్ మారి వత్తిన ಅವ್ರ ಸೈಯಡ್ ನಿಖಲ್ ದೂರ ಹೋಯ್ನಿ ಎಂಗುಲಾನಿ ಮುನು పోయిని ಓ ದೇವರ ಒಂಜಿ ರಡ್ಡು ದಿನಕ್ಕೆ ತುಂಬ ಬಂದ್ಪಾರ್ರಿ ಹೌದೇ ಯಾನ್ಲ ಬೈಬೇಕನ್ನ ಈ ಬಾರ ದೂರ ಕುಟುಂಬದ ಇಲ್ಲಡೆ ಭೂತ ಬರ್ಪಿನ ಮರಲೇರ್ಲೇಕ ಅದೇ ನಿಖಲ್ ಹನಿಮೂನ್ಗೆ ದೂರ ಹೋಯ್ನು ಎಂಗುಲ ಹನಿಮೂನ್ಗೆ ಉಬಾರ್ಗೆ పోయిని ಎಂಚಾನು ಎಂಚಿನ ಹನಿಮೂನ್ ಮಾರ ಎಂಚಾನ್ಗೆ ಏನು ಹನಿಮೂನ್ ಎಡ್ಡೈತನ ಎಂಚೈತನ ಕ್ರೌಡ್ ಎಂಚೈತನ ರೆಸ್ಪಾನ್ಸ್ ಎಂಚೈತನ ಕಮೆಂಟ್ಸ್ ಎಂಚೈತನ ಎಂಚಿನ ಜನ ಮಾರ ಹನಿಮೂನ್ ದೌಲು ಮಿಜಿ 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 ಜನ ಮಾರ ಅಂತ ಕುಲ್ಲರ ಜಾಗಿಜ್ಜಿಮೆ ಅಂತ ಒಂಜಿ ಮೇಟ್ ತೂಪೆನೆ ಇಂಚ ವಿಡಿಯೋ ಚಿತ್ರೀಕರಣ ಮಲ್ತೊಂದುಲ್ಲೇರಿ ಹನಿಮೂನ್ ದೌಲು ಅನ್ನೊಂದು ಬೊಕ್ಕ ಮೈಕ್ ಅದೇ ತಂದು ಅನೌನ್ಸ್ ಮಲ್ತಿನ ದಯ ಮಲ್ತದು ವಿಡಿಯೋ ಚಿತ್ರೀಕರಣ ಮಲ್ಪೊಚ್ಚಿ ಛಾಯಾಗ್ರಾಹಕರನ ಗಮನಗೂ ಬಂದು ಅವು ಅನೌನ್ಸ್ ಮಾಡಿದ್ರೆ ಭಾರಿ ಎಡ್ಡಾನನ್ನ ಒಂಜಿ ಮೇಟ್ ನಮ್ಮ ಟಿವಿದ ವಿನಯ್ ಬೋಲ್ಯಾರು ಮನದಾನಿ ಸಿಡಿ ಬಿಡ್ತೇವೆ ಆಯೆ ಆಯೆ ಎದ್ದು ಬಿಡ್ತೇನೆ ಹೆಂಗ್ ಗೊತ್ತು ಜಾ ಅಪ್ಪೋ ಇಂಚಲ ಇಂಚಲ ಕುಟ ಎದುರು ಇಕುಲ್ದಿನ ಜೋಕುಲ್ನ ವಾ ಚಾರಿಪಿರಿ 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 ಮಾರ ದಾದಾ ಕುಟ ಮೈಕ್ ಅದೇ ತಂದು ಕುಟ ಅನೌನ್ಸ್ ಮಂತಿನ ಒಂದು ದಯ ಮಲ್ತದು ಪೋಷಕರನ ಗಮನಗೂ ಎಲ್ಲಿಯ ಜೋಕುಲು ಗಲಾಟೆ ಮಲ್ತು ಬೊಬ್ಬೆ ಪಾಡಂದಲಿಕ ತೂವಲ್ಲೇನು ಅಂದಪ್ಪ ಅಂತಪ್ಪ ನನ್ನೇನು ತೂತುನ ಜೋಕುಲು ಅಲ್ಕದು ಬರುದು ಪ್ರಿನ್ಸಿಪಲ್ ಹನಿಮೂನ್ ಪೂತ್ ನಮ್ಮ ಇರ್ವೀರ್ ಮಾತ್ರ ಅವ್ರು ಒಂದು ವಿಡಿಯೋ ತಗ್ಲಿದ್ದೀರು ಬೊಕ್ಕ ಕರ್ಮನ నీకు భాష జంబే కొంచెం హనీమూన్కు పోతున్నా అంటే ఎంచెత్తున క్రౌడ్ ఎంచెత్తున రెస్పాన్స్ ఏ లంచమత కేన్వేర మారే ಹೆಂಗ್ ಹನಿಮೂನ್ ಬೋದು ಅಂದಾಜಿಜ್ಜತೆನ್ನ ಯಾನ್ ಪನ್ನಾಗ ಒಂದು ಪೊನ್ನು ತೀಯರ್ ಎಂದ್ ಬರ್ತನು ಒಂದು ದೂರ ಪಂಡ ಹೆಂಗ್ ಯಾನ್ ಗುಜರಾತ್ ಇತ್ತು ಹೆಂಗ್ ಪೊನ್ನು ಕೊರ್ಪುಜೇರು ಅಂದಪ್ಪ ಹಂಗೆ ಪೊನ್ನು ತೀಯರ್ ಊರಿಗೆ ಬರ್ತನು ಹೆಂಗ್ ಊರ್ದ ಪಂಡ ಬಾರಿ ಇಷ್ಟ ಊರ್ದ ದಾದ ಇಷ್ಟಂಬೆ ಹೆಂಗ್ ಊರ್ದ ಬೊಂಡ ಇಷ್ಟ ಹೌದಾ ಹೇಗ ಐಟ್ ಬಾವೇ ಜಾಸ್ತಿ ಅದೇ ಹೆಂಗ್ ಊರ್ದ ಕೋರಿ ಇಷ್ಟ ಹೌದಾ ಹೇಗ ಐಟ್ ಒಂಚೂರು ಉಷ್ಣ ಜಾಸ್ತಿ ಅದೇ ಹೆಂಗ್ ಊರ್ದ ಬಸಳೆ ಇಷ್ಟ ಹೌದಾ ಹೇಗ ಐಟ್ ಫಡಿಕೆ ಜಾಸ್ತಿ ಅತ್ತ ಮಸಾಲೆ ಪಡಿಕೆ ಬರ್ಪುಂಡ ಮುದೆಲು ಮೈ ಪೂಜೆರ್ರೆ ಕರ್ಮನೇರ್ನ ಐಟ್ ದಂಟು ಜಾಸ್ತಿ ಅದೇ ಹೆಂಗ್ ಊರ್ದ ಪಡಿಕೆ ಇಷ್ಟ ಎಂಕಿ ಕರ್ಮ ಮಾರ್ರಂಡು ಯಾನ್ ಧರ್ಮಗೂ ಪಡಿಕೆ ಕೈ ಹೊಡಿಯಲ್ಲ ಎಂಕ ಊರ್ದ ಪೊನ್ನುಲಿ ಇಷ್ಟ ಎಂಕ ಊರ್ದ ಪೊನ್ನುಲಿ ಇಷ್ಟ ಹೌದಾ ಹೇಗ ಐಟೆ ಯಾ ಉಂತಾವ್ ಪಂಡ ಪೂರ ಬನ್ಪ ಸಂಸ್ಕೃತಿ ಜಾಸ್ತಿ ಅದೇ ಅಂಚ ನಡೆ ಬಲ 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 ದೂರ ದೂರ ಲೆಪ್ಪನ್ ದೂರ ತುಂಬೆರೆ ತುಂಬಾರ್ನ ತುಂಬೆರೆ ತುಂಬು ನಡೆದಾದರು ನದಿ ಏ ದಾದ ಏನು ಮೇ ದಾದ ಏನು ಕಟ್ಟ ಓ ದ್ಯಾವ ಕಟ್ಟ ತುಮ್ಮಾರ ಆಲ್ದಾನ ರೈಲ್ವೆ ಸ್ಟೇಷನ್ ಕೂಲಿಯ ಅಲ್ಲಿಗೆ ಕೂಲಿ ಅಟ್ಟ ಕೂಲಿ ಹತ್ತ ಮಾರ ಅಲ್ಲಿ ಗೀತ ಸಂಜು ಮತ್ತು ಗೀತ ಸೇರಬೇಕು ಅಂತ ಬರೆದಾಗಿದೆ ಮಾರೆ ಮರಳು ಶುರು ಆಯ್ನ ಎನ್ನ ಬುಡದಿನ ಗೀತ ಬಂತೆ ಅಂತ ಸಂಜು ಮತ್ತು ಗೀತ ಸೀಕೆ ಎನ್ನ ಬುಡದಿನ ಬುದಾರ ಗೀತ ಸಂಜು ಮತ್ತು ಗೀತ ವಾ ದೇವರೇ ವಾಣ ಮುಂದ ಮರಲಪ್ಪ ಎನ್ನ ಬುಡದಿನ ಪುದಾರ ಪಂಡ್ರನಿ ಗೊತ್ತು ಜತ ಎನ್ನ ಬುಡದಿನ ಪುದಾರ ಚೇಂಜ್ ಮಲ್ಪೆ ಎನ್ನ ಬುಡದಿನ ಪುದಾರ ನಾನು ಅಪ್ಪಿ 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 ಗೀತತ್ ಸಂಜು ಮತ್ತು ಗೀತ ಕಾರ್ಮದೆ ಎಂಜಿನ ಮನಿಕ್ ಮರಲು ಶುರು ಆಯ್ನ ಮಾರೆ ಈರೊಂಜಿ ಆಬುದರೊಂಜಿ ಪನೋಡ್ ಚನ್ನ ನಮ್ಮೆ ಬಲ ಬಲ ಇಂಚಿ ಬಲ ಏರವ್ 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 ಎನ್ನ ಬುಡ ಗೀತ ಮಾರೆ ಸಂಜು ಮತ್ತು ಗೀತ ಹಬ್ಬ ದೇವರೇ ನನ್ನ ತತ್ತದಲ್ಲ ಅವನ್ ಪೂಜಾನ ಹಬ್ಬ ದೇವರೇ ಎಂಚಿನ ಅವಸ್ಥೆ ಮಾರೆ ಬಚ್ಚಿನೆ ಬಚ್ಚಿನೆ ఒక వచ్చాను కుళ్ళున ಒಂಚೂರು ಜನರೇಟರ್ ಆಫ್ ಮಾಡ್ಬಿಲ್ಲ ಒಂಚೂರು ಕುಲ್ಲು ಕರ್ಮದೆ ಬಚ್ಚಿನ ಬಣ್ಣ ನಮ್ಮಡುಂಡು ಹನಿಮೂನ್ ಬೋದು ಬತ್ತೀನಿ ಎಂಚಿನ ಗಮ್ಮತ್ತು ಹನಿಮೂನ್ ಎಂಚ ಪಿಂಡ ಪ್ರಧಾನ ಪೂರ ಇಡ್ಡ ಬೇ ಸೂಪರ್ ಹನಿಮೂನ್ ಬೇ ಪಿಂಡ ಪ್ರಧಾನ ಇಡ್ಡ పిండ ప్రధాన భారీ షోక్ ఆతును అందప్ప మన ఉబరు పోన పిండ బుడ్రుండత్త పిండ బుడ్ర మనీ మా ట్రైన్ లో ತೊಂಬತ್ತಿನ ಕೋಟೆ ಬಾಕಿಲ್ಲ పింಡ ಬುಡ್ರ ಬಟ್ರ ಅವಡ ನಿಗಲ್ ಪಿಂಡ ಬುಡ್ರ ದಾಯ ಹೋಯಿನ ಅಡಿಗೆ ನಿಗಲ್ ಪಿಂಡ ಬುಡ್ರ ದಾಯ ಹೋಯಿನ ಓ ಆಯ್ತಾ ಅವಸ್ಥೆಗೆ ಎಂದ ಮಾರ ಯಾನ ಮೂಲೆನ ಮದಿಮೆ ಆದಿ ಅದೇ ಹನಿಮೂನ್ ಬೋಡು ಇದೇ ಹನಿಮೂನ್ ಬೋಡು ಕನಗಟ್ಟದು ನಿ ಮಾರ ಪೂರಾ ಉಲ್ಟತ್ತ ಮದಿಮೆ ದಾನಿ ಬೈಯಡ್ ಬೆಡ್ರೂಮ್ ಜೆಪ್ಪರ ಬೋಣ ಬುಡೆ ದಿನ ಈತ್ ಮಲ್ಲ ಚೀಟ್ ಸಾಮಾಂದ
ఏం చేసామా సామాన్లు ಅಡಿಗೆ ಸಾಮಾನ್ದ ಹತ್ತು ಲವ್ ಲೆಟ್ರ್ ಯಾನ್ಲ ಲವ್ ಲೆಟರ್ ಬಂದು ಇಂಚ ಬುಡುಪ ತೂಪೆಮೆ ಅವು ಲವ್ ಲೆಟರ್ ಹತ್ತು ಐಟಾಲು ಬರೆತೀನಿ ಮಾರೆ ನನ್ನ ಕುಟುಂಬದ 3 ಜನ ಪ್ರೇತಗಳಿಗೆ ಪಿಂಡ ಬಿಡ್ಲಿಕ್ಕೆ ಬಾಕಿ ಉಂಟು ನನಗೆ ಕುಲೆಯ ಬಾಧೆ ಉಂಟು ನನ್ನ ತೀರಿ ಹೋದ ಚಿಕ್ಕಮ್ಮ ನನಗೆ ತಿಂಗಳಿನಲ್ಲಿ 2 ಸರ್ತಿ ಮೇಯ್ತು ಬಂದು ಚಿಕ್ಕಮ್ಮ ಬರ್ತೀನಿ ಆ ಸಮಾಧಾನ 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 ಮಲ್ಲ ಅವತಾರ ಮಲ್ಲ ಅತ್ತವ ಆ ಚಿಕ್ಕಮ್ಮನ ಮನ ಬಿಸಿ ಉಳ್ಳ ಅರ್ಧ ಗಂಟೆ ಮುರಿದು ಬರ್ರವನ್ ನಿಕ್ಕೆ ಇರುವತ್ತಿನ ಚಿಕ್ಕಮ್ಮ ಬರ್ತೀನಿ ಅಪ್ಪಳ ಮಾತಾಡಷ್ಟೇ ಮಾರ್ಲೇರ್ಲೇಕ ಹಂಚ ಒಟ್ಟಿಗೂ ಉಬಾರಿಗೆ ಬೋದು ಒಂಜಿ ಐನು ಕುಲೆಕಲೆಗೆ ಪಿಂಡ ಪ್ರದಾನ ಮಲ್ತು ಬರ್ತೀನಿ ಇತ್ತ ಬಂಡಾರ ಮೂಜಿ ಕುಲೆ ನಿದ್ದೆ ಐನಿ ಮೂಜಿ ಮೋಲ್ನ ಕುಟುಂಬದ ಮೂಜಿ ಬೊಕರಟ್ಟು ಅವು ಎನ್ನ ಕುಟುಂಬದ ಎಂಚ ಪಿಂಡ ಪ್ರಧಾನ ಪುರ ಕರೆಕ್ಟ್ ಕಾಂಡ ಆ ಪಿಂಡ ಪ್ರಧಾನದ ಅವಸ್ಥೆಗೆ ಎಂದ ಮಾರ ಪಿಂಡ ಪ್ರಧಾನ ಅವಳು ಭಟ್ರೆ ಎಲ್ಲ ತಂಬೋದು ಭಟ್ರು ಇಂಚ ಐನು ಪಿಂಡ ಮಲ್ತು ಕೊರಿಯರಿಯ ಅಂದಂದು ಈ ಬಲತ ಕೈಟ್ ಮೂಜಿ ಪಿಂಡ ದತ್ತ ಕೈಟ್ ರಡ್ಡು ಪಿಂಡ ರಡ್ಡು ಪಿಂಡ. ಒಂದು ಪಿಂಡ ತಮ್ಮೆ ಅಂದು ಬುಲಂಕಾರಿತ ಪಿಂಡ ಬೊಲ್ದು ಬೊಲ್ದು ಅದು ಮಾರ್ರೆ ಪರಿಮಳ ಅದು ಏನು ತೂನಾಗ ಬಟ ಹುಡು ದಾಲವಲ್ಲಿಯ ಮೊಲೆನ್ ತೂಪೆ ಮೋಲಿ ಇಂಚ ಉಪ್ಪಿ ನೀರು ನಿಂಗೆ ಒಂದು ಯಾನ್ ಮೆಲ್ಲ ಬಟ್ರು ಅಂಚಿ ತೂನಾಗ ಈ ಮೂಜಿ ಪಿಂಡ ನೀರು ಮುರುಕೈನ ಫುಲ್ಕಲ್ ನಿಂಗಿನ ಅಲ್ಲ ಪಿಂಡನ ತಿನ್ಪೇರ ಮಾರ್ರೆ ಈ ಮೇಟ್ ತೂಪೆ ಈ ಕೈಟ್ ಇತ್ತು ರಡ್ಡು ಪಿಂಡ ಇಜ್ಜಿ ಅವು ಹೊಡಿಕೊಂಡು ಐದು ತುಂಬೆ ಮೋಲ ನಿಂಗದ ಹೆಚ್ಚಿನ ಒಂಜಿ ಗುರ್ತಿಲ್ ಅಲ್ಕಟ್ ಫ್ಯಾಮಿಲಿ ಮಾರ್ರೆ ಪಿಂಡನ ಸಮೇತ ಬುಡ್ಪುಜೇರ್ ಬಂದಾಗ ಬಟ ಅವ್ರು ತಡೆ ಎಂಚಿನ ಬಾಡಾವಿಗೆ ಪಿಂಡ ಬುಡ್ಪುನ ಅಂಚನ ಪಿಂಡ ಬುಡ್ಪುನ ಗೊತ್ತಿಗಿನ ತೆರಿನಾಕಲ್ಡ ಕೇಂದು ಬಿಡುಡು ಬುಡ್ನಾಗ ಪೋದು ಎಂದ ಮಿನಿ ಪನ್ನದು ಪೋಡು ಒಂದೇ ಪಿಂಡ ಬುಡ್ರೆ ಪೋಂದು ಲೆಂಚ ಬುಡ್ಪುನು ಪಿಂಡ ಎಂಚ ಉಡುಪಿನ ಪಿಂಡ ಬುಡ್ಪುನ ಅಂಚತ್ತೆ ಅವು ಬೊಲಂತರಿತ ಪಂಡ ಅವು ಕ್ರಮ ಐನು ಉಂಡೆ ಮಲ್ತು ಕೊರ್ಪೇರ ಈಗ ನೇಯ್ಪುರ ಪಾಡ್ ಪರ್ಮರ್ ಬಳ ಬರ್ಪುಡು ಆ ಪಿಂಡ ನಿಂಚ ಪತ್ತು ನೋಡು ಆ ಪಿಂಡ ನಿಂಚ ಪತ್ತೊಂದು ಎದುರುಂತದು ಇಂಚ ಬಿಡೋಡು ಪಿಂಡ ini ida elchi dakkini ఒక ఆయన కుటుంబదట్లే పిండ బుడ్ర ఎంకుదాన మరల్ల ಧರ್ಮಗೂ ಪಿಂಡ ಬಿಟ್ರೆ ಕಲ್ಪವನಿ ಐಕ್ಯ ವೈಲ್ನ ಕಲ್ಪಾರ ಹೋಗುಜಿ ini oi elchi binappudu ఒక తిక్కిన తిన్న బంజివేన అంద కుళ్ళు అది ಒಂದು ಕಮ್ಮಿ ಮಾಡ್ಬೋಡು ಮಾರದಿ ತಿಂತೀನಿ ಮತ್ತೆ ಏರ್ನೆ ಹಲೋ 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 ನಮಸ್ಕಾರ ಅಣ್ಣ ನಮಸ್ಕಾರ ಒಂದು ಮಂಜುರಾಯ್ ಮೂಳೂರತ್ತೆ ಆ ಮಂಜುರಾಯ್ ಮೂಳೂರು ಅಣ್ಣ ಒಂದು ಫ್ಲಿಪ್ಕಾರ್ಟ್ ದಾಖಲು ಮಾತೇರ್ನು ಓ ಉಪ್ಪಾಡ್ ದಕ್ಲ ರಟ್ಟು ಬಾರನೆ ಉಪ್ಪಾಡ್ ಪಾಡ್ಲೆ ಎಲ್ಲ ಎಂಚೆಲ್ಲ ಬರಿತಾನ ಮದಿಮೆಂಡು ಒಪ್ಪಾಡ ಅಂತ ಅಣ್ಣ ಫ್ಲಿಪ್ಕಾರ್ಟ್ ದಾಖಲೆ ಓ ಫ್ಲಿಪ್ಕಾರ್ಟ್ ದಕ್ಲ ಅಂದ ಅಣ್ಣ ಆ ಕಾಂಡ ಫೋನ್ ಮಲ್ದಿತ್ತ ತೀರೆಗೆ ಅಂದ ಅಂದೆ ಇರು ರೈಲ್ಡ್ ಬರ್ಪೆ ಬಂದಿತ್ತಾರೆ ಬರ್ತಾರೆ ಇರು ಆ ರೈಲ್ ಬತ್ತೆ ಮುಲ್ ರೈಲ್ವೆ ಸ್ಟೇಷನ್ ಎದುರ್ಲೆ ಬೈದಾರ ಯಾನ್ ಮೂಲ ಹೋಟೆಲ್ ದಲ್ಪಲ್ಲ ಅಣ್ಣ ಸರಿ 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 ಬತ್ತೆ ಬತ್ತೆ ಬಲೆ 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 ಒಂದು ಎನ್ನ ಫ್ಲಿಪ್ಕಾರ್ಟ್ ಉಂಡು ಯಾನ್ ರಪಕ್ಕ ಬತ್ತವಾರ ಬ್ಯಾಗ್ ತಗೊಳ್ಳಿ ini flipkart panda dadi flipkart panda dadi ಓ ಸಂತನಿಗೆ ಫ್ಲಿಪ್ಕಾರ್ಟ್ ಬಂದ ದಾದ ಅಂತ ಗೊತ್ತು ಜದಿ ಗೊತ್ತುಜಿ ಅವು ಕಾಲ್ ದಟ್ಟ ಗದಿ ಕಾವಲ್ ತಡ್ಕಲ ಕಾಲ್ ದಟ್ಕ ಅಂದಿ ಇಲ್ಲದ ಕಾವಲ್ ತಡ್ಕ ತುಂಡಾತಂದು ಅಡಿಗೆ ತುಂಗವಿ ತೂಕ ಕೇನಗ ಕೊರಿಯನಗೆ ತೋರ್ಗ ಓ ಯಾರೆ ಏ ವಾ ನಮ್ಮನ ಡ್ರೈವರ್ ನಕಲ್ ಮಾರ್ರೆ ರೈಲಿನ ಕಾಲಿ ಉಂತದ್ ಬೋತೀನಿ ರೈಲ್ ಜಾರ್ದು ಬಿರ ಮಾರ್ರೆ ಲೈನರ್ ಬೋತು ನಾನು ರೈಲ್ದ ಅತ್ತಮ್ಮ ಮಂಜು ಅವು ರೈಲ್ ಐಡ್ತಿ ಎದುರು ಹೋಗು ಜಂಬೆ ಐದು ಅಡೆ ಮುಟ್ಟ ಕೊಂದರ್ಪುಣೆ ಬಂಗಡನ್ ಎದುರು ಗುಂಡಿಂಡತೆ ಓಡೆ ಅದ್ಯಾವ್ ಅಂದು ಎನ್ನ ಗೊತ್ತುಂದ ಒಂದು ಎಂಕೊಂಜಿ ಕೊರೋಲೆ ಮಾರ ಫ್ಲಿಪ್ಕಾರ್ಟ್ ಫ್ಲಿಪ್ಕಾರ್ಟ್ ಕೊರ್ರೆ ಆಪು ಜನ್ನ ಅತ್ತ ಇಲ್ಲ ಎಂಗ್ಲ ದೋಸೆ ಲಕ್ಕ ಅವನ ಕಾಲ್ ದಾಟಕ ತುಂಡ ಆತನ ಮೇ ಕೋಲು ಇಂಚ ಕೈಟ್ ದೋಸೆ ಲಕ್ಕ ಅವನು ಇಂದು ಯಾನ್ ಇಲ್ಲದಕ್ಕಲ್ ಬೋರ್ಡ್ ಒಂದು ಒತ್ತಾಡ್ ಬಂತೇರೆ ಕೈಗೋಸ್ಕರ ಕೊಂದಾಗಿ ನನ್ನ ಆತ್ಮೆ ಮಂಜು ಎನ್ನ ಬೊಡೆದ ಅಂಚ ಮಾತ ಒಟ್ಟಾರೆ ಕೇನ್ ಜೋರ್ಬೋ ಕಾಲಿ ಕೊರ್ಜಿನ ಬೇಜಾರ ಪುಂಡಿಯ ಅಜ್ಜರೇ ಕೊಂದಾಗಿ ನನ್ನ ಇರ್ನ ಬೊಡೆದಿಗೆ ಆವಂದೆ ಈ ಮಂಜು ಕೊರ್ಪನಾ ಏ ಎನ್ನ ಬೊಡೆದಿಗೆ ಎಂಚಿನ ಕೊರ್ನಲ್ಲ ಆ ಪುಂಡಿಯ ಕಾಣ್ದೆ ತೊಲ್ಲೆ ಐಸ್ ರೋಪ ನಮ್ಗುದಿ ಲಕ್ಕವಾಡ್ ದೋಸೆ ಒಂದು ಕೋಮನ ಇರ್ನ ಬೊಡೆದಿಗೆ ಬಂತಿನ ತಾನೇ ಕರ್ದಿಂಚಿ ಬರೋದಿಲ್ಲ ಆಪುಜಿ ದೋಸೆ ಲಕ್ಕ ರಾಪುಜಿ ದೋಸೆ ಲಕ್ಕದ ಅದು ಎನ್ನೋರೆ ಸರಾವ್ ಇತ್ತೆ ಫ್ಲಿಪ್ಕಾರ್ಟ್ ನೆಕ್ ಬನ್ಪಿನ ಫ್ಲಿಪ್ಕಾರ್ಟ್ ನೆಕ್ಕೆ ಬಂದ್ಬಿಟ್ಟು ಹತ್ತು ಮಾರ್ರೆ ಫ್ಲಿಪ್ಕಾರ್ಟ್ ಬಂದ ಒಂದು ಆ್ಯಪ್ ಐಟ್ ಬುಕ್ ಮಾಡ್ತು ಅಂತ ಮಂಜು ಇಂಕೋ ಕೊರ್ಪನಾ ಏನ್ ಚಾಪೆ ಇಂಕೋ ಕೊರ್ಪನಾ ದೂದ ಹೇಗಿದೆ ಸಾರ್ ಪರಿಯ ನರಕದ ಎಟ್ಟಿ ಚಾರ್ ಇಪ್ಪೇರ್ನ ದೇ ಕೊಂಜ
ಇಂದು ಎನ್ನ ಅಜ್ಜೇರಿ ಮೋಕೇಡ್ ಬಂತನ ಅಂಚಂದು ಅಜ್ಜೇರೆ ಕೊರ್ಪೆ ಕೋಯರ್ಸ ಕೊನೈದು ಒಂಜಿ ಒಟ್ಟಟ್ಟೆದ ಪರದ್ದುಂಡು ಐಟಾರಿಪಿಲವೇ ಕೊರ್ಪೆ ಅವು ಒಟ್ಟೆ ದಾಯಕಿ ಎಂಗ್ಲಿಗೆ ಚಾರಿಪೆರ ಏ ಅವು ಬರ್ತಿ ಏರೆಗ್ಲ ಕೊರು ಸುದೇಟ್ ತರು ಬತ್ತಾಡು ಮಾರ್ಲೇರ್ ಲೆಕ್ಕ ಇದೇ ಓಯ್ ಪಂಚಿ ಪೂರ ಪರತರನ್ನುಂಡು ದೇವ್ರೆ ಬಡದಿಗೆ ಪರತಾರ್ನುಗೆ ಮಾರ ಓ ದೇವ್ರ ಪಂಚಿ ಮುಲ್ಪ ಮುಲ್ಪ ಒಲ್ಪಗೆ ಮುಲ್ಪ ಮುಲ್ಪ ಪರಪುಂಡಿಗೆ ಎನ್ನ ಕೈ ಬರಪುಂಡು ಬೋಡಮೆ ಮಾರ್ಲೇರ್ ಲೆಕ್ಕ ಮಾತ ಪರಪುಂಡೆ ಜತ್ತಿಯರ ಬತ್ತಿನನ್ನ ಎಂಜ ಬರಪಿನಿ ಹಾ ಗೊತ್ತಾಂಡು ಎಂಚನ್ನ ಹನಿಮೂನ್ಗೆ ಬೋದಿ ಬತ್ತಿನತ್ತ ಹಾ. ಬಡದಿ ಬಂಜಿನಾಲು ಮೆಲ್ಲಲಾಗಿಲೆ ಮೆಲ್ಲಲಾಗಿಲೆ ದಾಯಕಣ್ಣ ಬಂಜಿಡು ಬಾಲೆಂಡತಿ ಎನ್ನ ಬಂಜಿಡು ಬಾಲೆ ಇಜ್ಜಿ ಹೋಗ ಬಾಲೆ ಪುಣ ಅಲ್ಲ ಬಂಜಿಡು ಓ ದೇವ್ರ ಹಾ. ನಿಕ್ಲು ಒಂಜಿ ಹನಿಮೂನ್ಗ್ ಬೋದು ಒಂಜೇ ದಿನಟ್ಟು ಬಾಲೆ ಅಪ್ಪ ಫಸ್ಟ್ ಟೈಮ್ ಮಾಡ ಈ ಮೋದಿ ಆದಿಸಾರ ಕೊರ್ದು ಈತ್ ಮಲ್ತು ಮಾಡಿಯರ್ ಹೆಚ್ಚಿನ ಅವಶ್ಯ ಈತ ಅರ್ಜೆಂಟ ಏತು ದಿಕ್ಕುನು ಆದಿಸಾರ ಏ ಮೋದಿಜಿನ ಆಜಿ ಸಾರ ತಿಕ್ಕುನ ಆದಿಸಾರ ತಿಕ್ಕುಡು ಐಸ ಎಲ್ಲ ಮೂಜಿ ಸಾರ ಪತ್ತೊಂದು ಸೀದಾ ಕೋರ್ದಟ್ಟ ಮೋಡು ಹೆಚ್ಚಿನ ದುರಾಲೋಚನೆ ಮಾಡ್ರೆ ಮಕ್ಕಳ ಗೌರ್ಮೆಂಟ್ ಕಾಸಿಲ್ಲ ಅವು ಅಕೌಂಟ್ಗೆ ಬೋರ್ನು ಅಂದ ಹಾ ಮಂಜು ಇಂಕೊಂಚಿ ಪುಂಡು ಬಾಲಂಡೆ ಏನ್ చెప్పి ಬಂದು ಆಡ ಪೋತ್ ಪಾಲ್ನಗೆ ಶೇ ಯಾವ್ದಾಗೆ ಗಂಗಣ್ಣ ಅರೆ ಕೊಂಚಿ ಪೊನ್ನು ಬಾಲೆ ಐತಂಡ ಹೆಂಗ್ ಚೊಪ್ಪು ನಿನ್ನ ದಾದ ಏಸ ಮಾರ್ರೆ பொண்ணு ಬಾಲೆ ಬಡ್ಚಿ ಆಲ್ದ ಪನ್ ಎಂಕ್ ಆನು ಬಾಲೆ ನೀ ಬೋಡಿಗೆ ಪನ್ ಪೋ ಅರೆ ಆನು ಬಾಲೆನೇ ಅವಡಿಗೆ ಇಂದೇ ಮಂಜು ಆಣ ಬಾಲೆಂಡ ಯಾನ್ ಪೆತ್ತುಸಿಕೆಂದ ಆಡ ಪೋತ್ ಪಾಲ್ಲ ಯಾವ್ದಾಗೆ వాళ్ళ ఆను బాలే అంట పెద్దు జలిగే వాళ్ళ ఆను బాలే అంట పెద్దు జలిగే ఒక ఆను బాలే అంటే ఏరు పెద్దును యాను పెద్దువే అంత మరలే. ఊరు లేడీ కొసండు బంగాం ఒక ఇంచిన ಇಂಚಲ ಎಂಕ ಆನು ಬಾಲೆ ನೀ ಬೋಡಿಗೆ ಪನ್ ಪೋ అరే ఆను బాలేనే బోడిగే ఇందే మంజు నీకు గొప్పర పుండు బాలేవా ఆణ బాలేవా ఎంచా నీకు ಗೊಬ್ಬರ ಹೋವೆ ఎంకు గొప్పెరందు అవు జోకుళ్ళ ఒప్పులు ಮರಲ್ಲ ನಿಕ್ ಆಲ್ದ ಪನ್ ಎಂಕ ಆನು ಬಾಲೆ ನೀ ಬೋಡಿಗೆ ಪನ್ ಪೋ ಪನ್ వాళ్ళకి ఆను బాలేనే చెంకు పుండు ಪೋ ಪನ್ ಹೌದಾ నికలే గొప్పెర బాలేనే బొర్చి నికలే గొప్పెర నీ నాయ దగ్గర ಮೆಡಲ್ ಮಂಜು ಆಲ್ದ ಪನ್ ಎಂಕ ಆನು ಬಾಲೆ ನೀ ಬೋಡಿಗೆ ಪನ್ ಪೋಂಗ చెంకు పుండు బాలే పుండు ಆನು ಬಾಲೆ ಬೋಡಿಗೆ ಪನ್ ಪೋ చెంకు పుండు బాలే పుండు తాగండి నికలే గొప్పెర బాలేనే బొర్చి నికలే గొప్పెర ఆను బాలేల బొర్చి పొన్ను బాలేల బొర్చి ಬೊಕ నికలే పొర్లు దొందు పడు ఇందే జోర్ పరతర సురాండ్ జోర్ పరతర సురాండ్ ಮೂಲೆಗೆ ಎಂಚಿನ ಅವಸ್ಥೆ ಮಾರ మల్పులే ఇందే హోయ్ పరతర నడేಗೆ ಉಂತುಂಡು ಬಕ ನಮ್ಮ ಕೈ ಬಾಡಿ ಬೊಕ ಪರಪ್ಪುನ ಉಂತೊಡೆತ್ತ ಎಂಚಿನ ಕೈ ಮಾರ್ರೆ ಮೊಲ- ಎಕ್ಸ್ಪೀರಿಯನ್ಸ್ಡ್ ಕೈ ಮೊಲ ಬಂಜಿದು ಬೆರಿತು ಅಲ್ಪ ಮುಲ್ಪ ಮಾತ ಪರತೊಂದಿನ ಎಂಚಿನ ಆನು ಬಾಲೆನಾ ಪೊನ್ನು ಬಾಲೆನಾ ಆನು ಬಾಲೆ ಲತ್ತು ಪೊಣ್ಣು ಬಾಲೆ ಲತ್ತು ಬೊಕ್ಕ ಅಲ್ಲ ಎಕ್ಕಲೆ ಮಲೆತಲಿ ಪಾಲೆ ಮಲೆತಲಿ ಪಾಲೆ ವಾಟ್ ಕಾಮಿಡಿ ಸಮರ ಸಾರಥಿ ಮೊಕಲ್ನ ಚಾತುರ್ಪಿ ಎಂಚಾನಂದ ನಿಕುಲು ಸ್ವರಪಲ್ಲೆ ಬಂದುಲೆ ಖುಷಿ ಆತನಂದ ಒಂಜಿ ಕೈತಾಟಿ ಪಡೆ ತೀರ್ಪು ಕೇರ್ನೆಡ್ದುಂಬು ನಮ್ಮೊಟ್ಟುಗೈತೆ ಬತ್ತು ಸೇರೊಂದಿರು ಭಿನ್ನಾದಿಗಡೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕರಿನ ಸರಿತದ ಗುರುಕಾರೆ ಉಮಾನಾಥ್ ಕೋಟ್ಯನ್ರ ಬೈದರ್ ಅರೆಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಲೆ ಅಂಚನೆ ಈ ಒಂಜಿ ಲೇಸಿಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಅಪೂರ್ವ ಬಿಲ್ಡರ್ಸ್ ಗುರುಕಾರೆ ಗಣೇಶ್ ನಮ್ಮೊಟ್ಟುಗಲೇರು ಗಣೇಶರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿಯೋದಕ್ಕೊಂದು ಸುಮಾರು ಜನ ಗಣ್ಯ ಮಾನ್ಯರ್ಲೇರು ಬೆತೆ ಬೆತೆ ಕಲಟ್ಟು ಸಾಧನೆ ಮಲ್ದಿನ ಕುಲ್ಲಲೇರು ಅಕಲೇನು ಮಾತೇನೆಲ್ಲ ಎದುಕೊಂದೊಂದು ಇತ್ತೆ ತೀರ್ಪುಗಾರರನ್ನ ಪೀಠದಂಚೆ ಪೋಂದಲೆ ಸುರುಕಾದ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಸಮರ ಸಾರಥಿ ಟಿಪಿಕಲ್ ಮಂಜುರೈ ಪರ್ಫಾರ್ಮೆನ್ಸ್ ಕಂಟಿನ್ಯೂಸ್ ಎಂಟರ್ಟೈನ್ಮೆಂಟ್ ಕಂಟಿನ್ಯೂಸ್ ಜೋಕ್ಸ್ ಕಂಟಿನ್ಯೂಸ್ ಫ್ಲೋ ವಾ ಕ್ಯಾರೆಕ್ಟರ್ ತಿಕ್ಕಣಲ್ಲ ಮಂಜುರೈಗೆ ಐಕೊಂಜಿ ಲೈಫ್ ಒಂಜಿ ಕೊರ್ಪಿನ ಒಂಜಿ ಕ್ವಾಲಿಟಿ ಉಂಡು ಈ ರೋಲ್ಗ್ಲ ಫುಲ್ ಲೈಫ್ ಕೊಡ್ದಿತ್ತು ಗುಡ್ ಒನ್ ಮಂಜು ಗುಡ್ ಶೋ ಗುರು ಕಿರಣ್ ಗುರು ಅಣ್ಣ ಇರೆಗೆಂಚಾಡ್ పొరలాతండి ఫస్ట్కి పనుకుండా సెట్ షోక్ ఆతండి అవన్నీ పొరలుడు మళ్ళీ రైల్వే స్టేషన్ రైల్ದ ಎಂಟ್ರಿಲ್ಲ పొరలాతండి ಐ ಥಿಂಕ್ ಎಂಟ್ರಿ ಸ್ಪೆಷಲಿಸ್ಟ್ ಚುಟ್ಟು ಮಾತ್ರ ಒಂದೇ ರಿಸೆಂಬ್ಲೆನ್ಸ್ ಇತ್ತು ಲಾಸ್ಟ್ ಟೈಮ್ ದ ಬಸ್ದಲ್ಲ ಉದಿಲ್ಲ ಬಟ್ ದ ಎಂಟ್ರಿ ವಾಸ್ ವೆರಿ ಗುಡ್ ಪಕ್ಕ ಒಂದು ಹೀರೋ ಎಂಟ್ರಿ ಇತ್ತಿಲ್ಲಕ ಎಂಟ್ರಿ ಇತ್ತಂಡು ಕೂಡ ನಿಮ್ಮ ಪಂಡ್ಲಕ ಎನ್ಲೆ ಕೂಡ ಮಂಜುರೈಗೆ ಸ್ಕ್ರಿಪ್ಟ್ ಕೆಲವು ಸರ್ತಿ ಬುಡ್ಸಿ ತೋಜುಂಡು ಎಂಚಿನ ಎತ್ತನ ತಿಳ್ಪೋವಲ್ಲಿ ಆ ಒಂದು ಶಕ್ತಿ ಉಂಡು ಆ್ಯಕ್ಚುಲಿ ಗಾಡ್ ಗಿಫ್ಟ್ ಅವು
ಬೊಕ್ಕ ಎಲ್ಲಿ ಎನ್ಲೆಕ್ಕೋಡು ಮತ್ತೆ ಮೀದು ಬರ್ಪಿನವಾಡು ಜನರೇಟರ್ದ ಆಫ್ ಆಪಿನವಾಡು ಅವು ಎಲ್ಲಿ ಪಂಚಸ್ ಹೆಂಗೆ ಗೊತ್ತಿದ್ದು ಜನಕ್ಲೆಗೆ ವರ್ಕ್ ಆಪಣ ಗೊತ್ತಿದ್ದು ಎಂಕ್ಲೆ ಆ್ಯಕ್ಚುಲಿ ಮಸ್ತ್ ತೆಲ್ಕೆ ಬರ್ತದೆ ಅವೆನ್ ವೆರಿ ವೆಲ್ ಅಡಾಪ್ಟೆಡ್ ಇದೆ ಪೊಕ್ಕಡೆ ಕೊನ್ಬತ್ತದ ಪುದರ್ ಪಾಡ್ನಾತ್ ಅವೆನ್ ಕಾಮಿಡಿ ಅದು ಪಕ್ಕಾ ಕಾಮಿಡಿ ತೆಲ್ಪುಲಕ ಪ್ರೆಸೆಂಟ್ ಮಲ್ಪುನ ವಾಸ್ ಒಂದು ಆಲ್ ಪ್ಲಸ್ ಪಾಯಿಂಟ್ಸ್ ನೆಲೆಕ್ಕೋಡು ಮಸ್ತ್ ಪ್ಲಸ್ ಪಾಯಿಂಟ್ಸ್ ಅನ್ನು ಮಾತಾಡಲ್ಲ ಪರ್ಫಾರ್ಮೆನ್ಸ್ ಅಡ್ಡೆ ಮಲ್ದೇರಿ ಮಂಜು ಶಿವಕ್ಕೆ ಏನಂದ್ರೆ ಮೀದು ಬೈದ ನಾನು ಮೀದು ಬತ್ತ ನನ್ಗೆ ಗೊತ್ತಾಂಡ ಬೊಕ್ಕ ಬೊಕ್ಕ ಬೋದು ಮೀಯರ್ ಈ ಸರಿ ಕಲಸ ಮೀದು ನಿನಗೆ ಬೋದು ಎಂಗ್ಲ ಮ್ಯೂಸಿಷಿಯನ್ ಬೊಕ್ಕ ಎಂಗ್ಲ ಟೀಮನ್ನು ಲೆಪ್ತಾರೆ ಅಷ್ಟೇ ಓಕೆ ಮಾತಾರಲ್ಲ ಒಂಜಿ ಪುರ್ಲೂರು ತಾಟಿ ಸೊ ಆ್ಯಕ್ಚುಲಿ ವೆರಿ ಗುಡ್ ವರ್ಕ್ ಆ್ಯಂಡ್ ಲೈಕ್ ಗುಡ್ ಎವ್ರಿಥಿಂಗ್ ಫ್ರಮ್ ದ ಸೆಟ್ ಪರ್ಫಾರ್ಮೆನ್ಸ್ ಎವ್ರಿಥಿಂಗ್ ಇಸ್ ಗುಡ್ ಹೆಂಗೆ ಒಂಜಿ ಪನೋಡು ಒಂದು ನೆಗೆಟಿವ್ ಬಂದ್ಕೊಂಡ ಸ್ಕ್ರಿಪ್ಟಿಂಗ್ ಐ ಥಿಂಕ್ ಕುಡ್ ಹ್ಯಾವ್ ಬೀನ್ ಬೆಟರ್ ಅಂತ ತೋಜಿನ ಮಂಜಿ ಯಾಕೆ ಪಣ್ಣಾಗ ಈತ್ ಪೊರ್ಲುಡು ರೈಲ್ ಕೊಂಬತ್ತಂಡ ಗುಜರಾತದ ಬರ್ಪಿನ ಒಂಜಿ ಟಾಪಿಕ್ ಬುಡ್ಡ ಬೇತೆ ರೈಲ್ಗೆ ಸಂಬಂಧಪಟ್ಟಿನ ಟಾಪಿಕ್ ಇಚ್ಚಿ ಒಂಜಿ ಸೆಟ್ ಕೊನ್ಬರೋಡು ಕೊನ್ಬತ್ತಿಲ್ಲ ಕೊಂಡು ಅವು ಒಂಜಿ ಪಣಗ ಸ್ಕ್ರಿಪ್ಟಿಂಗ್ ಐ ಥಿಂಕ್ ಯು ಕ್ಯಾನ್ ಗಿವ್ ಎ ಲಿಟಲ್ ಮೋರ್ ಇಂಪಾರ್ಟೆನ್ಸ್ ತೋಜಿಂಡು ಬಟ್ ತೆಲ್ಪಾದಾರೆ ಅವತ್ತು ಆ ಸ್ಕ್ರಿಪ್ಟಿಗೆ ಒಂಜಿ ಬಲ ಅಂದ ಬೋಡತ್ತೆ అయితే ಬರ್ರೆ ದುಂಬು ಟಾಪಿಕ್ ಬೇತೈತೆ ಹನಿ ಮುಂದ ಬೊಕ್ಕ ಇಟ್ ವೆಂಟ್ ಆನ್ ಟು ಅ ಲಿಟಲ್ ಪಂಚಸ್ ಇತ್ತಂಡಲ್ಲ ದಾಲಂಡ ಐತೆ ಮಲ್ತಿನಿ ಒಂಜಿ ಟೋಟಲ್ ರೌಂಡ್ ಆಫ್ ಒಂದು ಕೊರ್ಪಿನ ಹಾಕೊಂಡದ ಸಮಥಿಂಗ್ ಇದೆ ಟ್ರೈನ್ ಬತ್ತಿ ಸತಿಗೆ ಚೈನ್ ವರ್ಕ್ ಆಂಡ್ ಬೊಕ್ಕ ಗುಜರಾತ್ ಬರ್ಪಿನ ಅಂದ್ ಬುಡ್ಡ ಈ ಸೆಟ್ಗೆ ಸ್ಕ್ರಿಪ್ಟ್ಗೆ ರಿಲೇಷನ್ ಅಂತ ಕಮ್ಮಿ ಆಂಡ್ ಸೊ ಅವೊಂಜಿ ಮೈ ಸ್ಕ್ರಿಪ್ಟಿಂಗ್ ಕ್ಯಾನ್ ಬಿ ಲಿಟಲ್ ಸ್ಟ್ರಾಂಗ್ ಬಿಕಾಸ್ ಒಂಜಿದೈತೆ ನೆಗೆಟಿವ್ ಒಂದು ನೆಗೆಟಿವ್ ಪಾಸಿಟಿವ್ ಆಯ್ತು ಈ ಉರಿ ಎತ್ತಿನ ಸಾಧಾರಣ ಎವ್ರಿಥಿಂಗ್ ವಿಲ್ ಬಿ ಕವರ್ಡ್ ಜನಕ್ಲೆಂತ ತೆಲ್ಪ ಅದು ಖುಷಿ ಆಗ್ಬೇರು 100% ಖುಷಿ ಆಗ್ಬೇರು ಸೊ ಅವು ಪ್ಲಸ್ ಪಾಯಿಂಟ್ ಸೊ ಸ್ಕ್ರಿಪ್ಟಿಂಗ್ ಅಂತ ನನ್ನೆಲ್ಲ ಸ್ಟ್ರಾಂಗ್ ಎತ್ತನ್ನ ಎನ್ಲೆ ಕೊಡು ಟೋಟಲ್ ಬಲ ಬೊಕ್ಕಲ ಜಾಸ್ತಿ ಒಪ್ಪುಂಡು ಇಡೀ ತಂಡಕ್ಕೂ ಬಲ ಬೊಕ್ಕಲ ಜಾಸ್ತಿ ಒಪ್ಪುಂಡು ನಿನ್ನೆ ಬಟ್ ಆನ್ ದಿ ಹೋಲ್ ನನಗೆ ಎಂತ ಪರ್ಸನಲಿ ಐ ಎಂಜಾಯ್ ದ ಶೋ ಇನ್ನು ಬಾಲಿ ಮಲ್ಲ ಟೀಮ್ ಉಂಡು ಅಂಚನೆ ಇದು ಪೂಜನ ಸ್ಟೇಜ್ ಎತ್ತಾರೆ ನಾನು ಇದಕ್ಕೆ ಸೋಲ್ ಮೇಲೆ ಬರೋದಿಲ್ಲ ಇಪ್ಪಲ್ಲ ನಮ್ಮ ಟೀಮ್ದ ಅಕ್ಲೇನು ಮಾಡತ್ತು ಬಿಟ್ರೆ ಬರಲಿ ಇರ್ನ ಗುರುನ ಪನ್ಲೆಕ್ಕ ಇರ್ನ ಸ್ಕ್ರಿಪ್ಟ್ ವೀಕ್ ಇತ್ತನಲ್ಲ ಇರ್ನ ಪರ್ಫಾರ್ಮೆನ್ಸ್ ಇತ್ತನ ಅವ್ರು ಸ್ಕ್ರಿಪ್ಟ್ ಕವರ್ ಹಾಕ್ಬಿಟ್ಟು ದನಕ್ಲಿಕ್ಕೆ ತೆಲ್ಕೆ ಬರ್ಬಿಟ್ಟು ಅವೇನು ಇನ್ನೀ ಆತ ನಾನು ಇನ್ನು ಇದೊಂದು ಸೆಟ್ಟಿಗೆ ಮಸ್ತ್ ಖರ್ಚು ಮಾಡಿದ್ರೆ ಮಸ್ತ್ ಎಫರ್ಟ್ಸ್ ಮಾಡ್ತಾರೆ ಅವು ಇದೇಪಲ್ಲ ಪಾಡೋರು ಪೋಷತಿ ಇಲ್ಲ ಇದು ಬಸ್ಸದ ವಿಷಯ ಪಾಡ್ತಾರೆ ಅವು ಇನ್ನಿಲ್ಲ ಪಾಡ್ತಾರೆ ಹೆಂಗೆ ಎಡ್ಡಣ್ಣು ಒಕ್ಕ ಕಂಟಿನ್ಯೂಸ್ ತೆಲ್ಕೆ ಎತ್ತನು ಮಾತ್ರ ಯಾನ್ ಒಂಜಿ ಬಂತ ಇರ್ನ ಆ್ಯಕ್ಟಿಂಗ್ ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ತಾರೆ ಇದು ಪಂಚಸ್ ಕಮ್ಮಿ ಒಂದು ಟೈಮ್ ದೆಪ್ಪು ಜರಿ ಸ್ಕ್ರಿಪ್ಟ್ ಬರೆಯನಾಗ ಇದು ಐಟೊಂಚು ಪಂಚಸ್ ಬಾಕಿ ತಿನ್ನಬೇಕು ಇನ್ನ ಪರ್ಫಾರ್ಮೆನ್ಸ್ ಆನಾಗ ಬಾಕಿ ಟೀಮ್ ದಕ್ಕಲ್ನ ಬಾಯ್ಡ್ ಪಂಚಸ್ ಕಮ್ಮಿ ಬರ್ಬೋದು ಐಟು ಒಂಚೂರು ಕಾನ್ಸಂಟ್ರೇಟ್ ಮಾಡ್ಬೋದು ಟೀಮ್ ಒಟ್ಟಿಗೆ 4 ಜನ ಇನ್ನೆಲ್ಲ ಹಾಕಲೆಲ್ಲ ಡಿಫ್ರೆನ್ಸ್ ಮಸ್ತ್ ಗ್ಯಾಪ್ ಬರ್ಕೊಂಡು ಜೋಕ್ಸ್ ವಿಷಯ ಅವು ಒಂಚೂರು ಗ್ಯಾಪ್ ಕಮ್ಮಿ ಅವ್ರು ಆ ನಕಲ್ನ ಮೈಟ್ಲ ಒಂಚೂರು ಪಂಚಸ್ ಒಂದು ತೆಲ್ಪಿ ಲೆಕ್ಕ ಬರೋದು ಓವರಾಲ್ ಮಂಜುರಾಯ್ ಪರ್ಫಾರ್ಮೆನ್ಸ್ ಆಲ್ವೇಸ್ ವೆರಿ ಗುಡ್ ಟೀಮ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ತೆಲ್ಕೆ ಬತ್ತಂಡು ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ ಸೋಲ್ಮೇಲು ಇತ್ತ ಮಂಜುರಾಯ್ ಇರ್ನ ದುಂಬುದ ಸಿನಿಮಾದ ನಿರ್ದೇಶಕರು ಸೂರಜ್ ಶಿರದಾದ ಬಂದ್ಬೇಕೆ ನನಗೆ ಮಂಜುರಾಯ್ನ ಆ್ಯಕ್ಟಿಂಗ್ ಸೂಪರ್ ಅಕ್ಲ ಟೀಮ್ಲ ಎಡ್ಡೆ ಸ್ಟ್ರಾಂಗ್ ಉಂಡು ಟೀಮ್ದಾಗ್ಲ ಬರೀ ಆ್ಯಕ್ಟಿಂಗ್ ಬರೀ ಎಡ್ಡೆ ಮಲ್ಪರ್ ಸೆಟ್ಟಿಂಗ್ಲ ಸೂಪರ್ ಆತಂಡೆ ಮಂಜುರಾಯ್ ಬಂದಾಗ ಜನರೇಟರ್ ಕೈ ಕೊರ್ಪುಂಡು ಲೈಟ್ ಕೈ ಕೊರ್ಪುಂಡು ಮೈಕೆಲ್ಲ ಕೈ ಕೊರ್ಪುಂಡು ಹೆಂಗೆ ಗೊತ್ತು ನಾನು ಸುಮಾರು ಜನ ಕೈ ಕೊಡ್ತೀರ ನಿರ್ದು ಮಕ್ಕಳ ಶಾಪನೆ ಯಾವಾರಿ ಸುಮಾರು ಜನ ಮೆಸೇಜ್ ಮಲ್ಪೇರು ಮಂಜುರಾಯ್ ತಿಕ್ಕುವರು ಒಂಜಿ ಪಾತ ಇರಲಿ ಎಂದು ಐನು ಬಂದ್ಪುಜಾರು ನಾನು 8 ಜನ ಕೈ ಕೊಡ್ತೆ ಅಂದು ಇಂಗ್ಲೀಷ್ ಪಿಕ್ಚರ್ಗೆ ಅರೆಂದು 500 ಮಂದಿ ಬಂದು ಏನೊಟ್ಟಿ ಮಸ್ತ್ ಸಮಯ ಉಪ್ಪೇರ ಕ್ಲೋಸ್ ಆದ ಅಪ್ಪಗಾರು ಮಸ್ತ್ ಜನ ಪೊಣ್ಣುಳ್ಳಕ್ಕೆ ಎಂದೆ ಪಾತೇನು ಅವ್ರು ಅಪ್ಪಗೆ ಇಂಗ್ಲೀಷೇ ಪಾತೇನು ಬಾಕಿದಾಗಲಿ ಇಂಗ್ಲೀಷ್ ಪಾತೇರ್ನೆಲ್ಲ ಪಾತೇರು ಜೈರ ಎಲ್ಲ ಬಾರಿ ಇಂಗ್ಲೀಷ್ ಬಯ್ಯಾನಾಗನೆ ಇಂಗ್ಲೀಷ್ ಎಡ್ಡೆ ಪಾತೇರು ಇದು ಎಡ್ಡೆ ಆತೇನು ಇಡೀ ಟೀಮ್ದ ನಾನು ಮಸ್ತ್ ಎಂಜಾಯ್ ಮಾಡ್ತೆ ಥ್ಯಾಂಕ್ ಯು ಈ ಒಂಜಿ ಲೇಸನ್ ಮುಗಿದು ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಒಂಜಾತಿ ಜನಕಲೆ ನೆನವರಿಕೆ ಮಲ್ಪಡು VS ವೆಂಚರ್ಸ್ ಕೊಚ್ಚಿನ್ ಬೇಕರ್ಸ್ ಸಂಜನೆ ಸರ್ಪಕೋಟ್ಸ್ ಉಷಾ ಜ್ಯುವೆಲ್ರಿ ಮೀಕೂಲ್ ಎಕ್ಸಂಡೆ JP ಲೈಟ್ಸ್ ಸಂಜನೆ ಆಯುರ್ ಸ್ಪರ್ಶ ರಿಷಿ ಹಾರ್ಡ್ವೇರ್ ಆ್ಯಂಡ್ ಇಂಟೀರಿಯರ್ಸ್ ಜಸ್ಟ್ ಜ್ಯೂಸ್ ಎಕ್ಸಂಡೆ ಅಂಚನೆ ಮಾತ ಒತ್ತುಡು ಸಹಕಾರ ಕೊಡ್ತಿನ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಿನ ಕಲೆ ನೆನವರಿಕೆ ಮಲ್ತೊಂದು ಸೊಲ್ಮೆ ಸಂದ ಒಂದು ತೀರ್ಪುಗಾರರೇ ಕಬ್ಬಿನ ಮಲ್ದಿನ ಕಲಾವಿದರಿಗೂ ತುಯಿನ ನಿಕಲೆಗೆ ಉಡಲ ಗಂತದ ಸೊಲ್ಮೆನ ಪನೊಂದು ಇನಿತೆ ಗೆಡ್ದಾಕಪ್ಪ What a comedy!